ಹಾಯ್ ಮಾತೆರಿಗ್ಲ ಇನಿ ಎಂಬುದು ವಯಸ್ಸು ನಡೆಪೋಂದುಲ್ಲ ಪೋನಾಗ ಸಾದಿಡ್ ಕರ್ಮು ಜ್ಯೂಸ್ದ ಅಂಗಡಿ ತಿಕ್ಕಂಡು ಅಂಚ ಜೋಕ್ಲೆ ಪೂರ ಜ್ಯೂಸ್ ಪರ್ರೆ ಅಂಚ ಕರ್ಮು ಜ್ಯೂಸ್ ಮಲ್ಪುನಡಿ ಪೋಯ ಒಂಜಿ ಜ್ಯೂಸ್ಗೆ ಆರ್ಡ್ರ್ ಮಲ್ತ ಅಂಚ ಐತೆ ಕರ್ಮು ಜ್ಯೂಸ್ ಮಲ್ಪುನ ತೂಲೆ ಎಂಚ ಮಲ್ಪೇರಂದು ಐತೆ ವೀಡಿಯೋ ದೆಪ್ಪರೆ ತಿಕ್ಕಣೆಂಕ್ ಅಂಚ ಒಂತೆ ವೀಡಿಯೋ ಮಲ್ತ ಅಂಚ ಕರ್ಮು ಜ್ಯೂಸ್ ಆಂಡ್ ಬಕ್ಕೆಂಕ್ಲೆಗ್ ಪರ್ರೆ ಎಲ್ಲ ಕೊರಿಯೇರು ಗ್ಲಾಸ್ ಪಾಡ್ದು ಅಂಚ ಪೂರ ಜೋಕುಲು ಎಂಕುಲು ಪೂರ ಕರ್ಮು ಜ್ಯೂಸು ಪರೊಂದುಲ್ಲ ಮಸ್ತ್ ಲಾಯ್ಕ್ ಆಪುಂಡು ಕರ್ಮು ಜ್ಯೂಸ್ ಅಂಚ ಪರ್ದು ಅಲ್ತಿರ್ದು ಪಿದಡಿಯ ಎಂಕುಲು ವೈಶ್ಯನೆಲ್ಲಡೆ ಪೋಂದುಲ್ಲ ಅವಳು ಮಂತ್ರ ದೇವತೆಗ್ ಅಗಿಲು ಸೇವೆ ಉಂಡು ಅಂಚ ಪೋನಗ ಸಾದಿಡ್ ಒಂಜಿ ಪೂತ ಅಂಗಡಿ ತಿಕ್ಕಂಡು ಅಂಚ ಅವಳು ಪೂಲದೇ ತೊನಿಯ ದೇವೆರೆಗ್ ದಿವೆರೆ ಅಂಚ ಪೂತುಲೆ ಸೇವಂತಿಗೆ ಮಲ್ಲಿಗೆ ಪೂರೊಂಡು ಪೂ ಅಂಚ ಎಂಕ್ಲೆ ಬೋಡಾಯಿನ ಪೂದೆ ತೊಂದು ಅಲ್ತಿರ್ದಿಲ್ಲ ಎಂಕುಲು ಪಿದಡಿಯ ವೈಶ್ಯುನಕಲ್ನ ಇಲ್ಲಡೆ ಮುಟ್ಟ ಗಾಡಿ ಪೋಪುಜಿ ಅಂಚೆಂಕುಲು ಗಾಡಿ ಉಂಟರ್ದು ಅಲ್ಪರ್ದು ಅಂತೆ ನಡಪೆರೊಂಡು ಅಂಚ ನಡತೊಂದಿತ್ತೆ ಪೋಂದುಲ್ಲ ಮುಲ್ಪರ್ದೆ ಒಬ್ಬದೇವ್ರೆ ನಡತೊಂದು ಬಸ್ ಹಾಕೊಂಡು ವೈಶ್ಯುನಕಲ್ ಇಲ್ಲಡೆ ಬತ್ತ ತೊಜ್ ವೈಶ್ಯುನಕಲ್ ಇಲ್ಲಡೆ ತೊಜ್ಪೋವೆ ಮುಂದೆ ವೈಶ್ಯುನಕಲ್ನ ಇಲ್ಲು ಪರಮೇಶ್ವರಿ ನಿಲಯ ಪಂದ್ ಬರೆತಿರು ಇಂದೆ ಒಂದು ವೈಶ್ಯುನ ಅಮ್ಮ ಆರೊಂತೆತ್ತೆ ಬಿಸಿ ಉಲ್ಲೇರು ಬೇಲೆಡ್ ಅಂಚ ಬೇಲೆ ಮಲ್ತೊಂದುಲ್ಲೇರು ಆರು ಅಂಚ ಪೂರೆಲ್ಲ ಒಂಜೊಂಜಿ ಬೇಲೆನ್ ಮಲ್ತೊಂದುಲ್ಲೇರು ಇನಿತ ಮೇಯ್ನ್ ಅಲ್ಲ ಇನಿತ ಮೇಯ್ನ್ ಮೇರಿ ಇನಿತ ಮೇಯ್ನ್ ಮೇರಿ ದೇ ಉಂದೇ ಮಂತ್ರ ದೇವತನ ಮನೆ ಮಂಚಾವು ಇನಿ ಕಾಂಡೆ ಅವೇನು ಪ್ರತಿಷ್ಠಾಪನೆ ಮಲ್ತೀನಿ ಅಂಚ ಕಾಂಡೆ ಪ್ರತಿಷ್ಠಾಪನೆ ಮಲ್ತದಿತ್ತೆ ಬೈಯಡ್ ರಾತ್ರಿಗೆ ಅಗಿಲು ಸೇವೆ ಪೊರೊಂದುಲ್ಲೇರು ಅಂಚ ಎಂಕುಲಿಡೆಗ್ ಬೈದ ದೇವರಿಗೆ ಪೂ ಪೂರ ಪಾರ್ದು ಸೋಪ್ ಮಲ್ತ ಅಲಂಕಾರ ಮಲ್ದೇರು ಮೂಲೆ ವೈಶ್ಯ ಅವೇ ಎಂಗಳು ವೈಶ್ಯನಕಲ್ಲ ಇಲ್ಲಡು ಬೈದ ವೈಶ್ಯನ ಲೈವ್ಗೆ ಪೂರ ಬರೋದಿತ್ತಲ್ಲ ವೈಶ್ಯ ಅಲ್ಲೇ ರಾಚಿಗೆ ಹಾಯ್ ಫ್ರೆಂಡ್ಸ್ ಒಂದು ವೈಶ್ಯನ ಅಮ್ಮ ಅವೇ ಅಂಚ ಅಗಿಲು ಸೇವೆ ಆಂಡ್ ಮಾತೆಲ್ಲ ದೇವರಿಗೆ ಕೈ ಮುಗಿದು ಗಂಧ ಪ್ರಸಾದದೆ ತಂದು ವಿದೈ ಬರೊಂದುಲ್ಲೇರು ಅಂಚ ಇತ್ತೆ ಒಂತೆ ಪೊತ್ತಳ ಆಯ್ಬಕ್ಕ ವನಸದ ಸ್ಟಾರ್ಟ್ ಆಪುಂಡು
ಅಂಚ ಇತ್ತ ವನಸ್ಸುಗ್ ಪೂರ ರೆಡಿ ಮಲ್ತೊಂದುಲ್ಲೆರ್. ನಾನೈತೆ ಒರಿ ವನಸ್ಸುಗ್ ಬರೊಂದುಲ್ಲೆರ್. ಅಂಚ ವನಸ್ಸು ಪೂರ ದಾದ ಪೂರ ಉಂಡು ತೂಕ ಬಲೆ. ಇರೇನ ಅಂಚವರ ಲಕ್ಕೆರ ಆಪು ಜಪ್ಪೆ ಅವೇ ರಕ್ಷಿತಾನೆ ಐಕೆ ಯಾರು ವನಸ್ಗ್ ದಾದ ಪೂರ ಉಂಡಂದು ತುಯ್ಯರತೆ ವೆಜ್ಲುಂಡು ನಾನ್ ವೆಜ್ಲುಂಡು ಅಂಚ ಮಾತೆರ್ಲ ವನಸ್ ಮಲ್ತೊಂದುಲ್ಲೆರ್ ಎಂಕುಲ್ಲ ವನಸ್ ಮಲ್ತ. ಎಂಕ್ಲೆನ ಮನಸಾಂಡ್ ಅಕ್ಲೆಗ್ ಪೂರ ಬಾಯಿ ಪಂಡ್ ಎಂಕುಲ್ಲ ಅಲ್ತಿರ್ದು ಪಿದಡಿಯ ಎಂಕುಲು ಪೋಂದುಪ್ಪುನಗ ಅತ್ತಿಗೆ ನಲ್ಪರ್ದಿಲೆ ತೊಂಬರ್ರೆ ಅತ್ತಿಗೆ ಆರ್ನ ಅಮ್ಮನೆಲ್ಲಡೆ ಪೋತೆರ್ ಅಂಚ ಅಲ್ಪ ಕರ್ನಾಟಕ ಬ್ಯಾಂಕ್‌ದ ಅಲ್ಪ ಉಂತುವೆ ಪಂತೆರ್ ಅಂಚ ಅರೆಲ್ಲ ಪಿಕಪ್ ಮಲ್ಪೆರುಂಡು ಅಂಚ ಆರ್ಲ ಬತ್ತೆರ್ ಅತ್ತಿಗೆಲ ಬತ್ತೆರ್ ಅಂಚ ಅರೆಲ್ಲ ತೊಂದೆಂಕುಲು ಒಟ್ಟಿಗೆ ಇಲ್ಲಡೆ ಪಿದಡಿಯ ಅಲೆಗಳ ಚುಕ್ಕು ಬತ್ತೀನಿ